channel Shutterbox Films. So ini must thing abukka engulu ride madunalla with the Kotem brothers. So must onji ಮೂತಿ ಮನ ರೈಡ್ ಮಾಡಿ ಬಂದೆ Kotem brothers ತಗೊಂಡು. So ಇಂತೆ ಬರೋದಿಲ್ಲ ಹೇಳಲು. ನಮ್ಮ ರಪ್ಪ ರೆಡಿ ಆಕ. So all set. ಉಡುಪಿ ಬಂದಿಲ್ಲ ಶಾರ್ಟ್ ರೈಡ್. So ಶಾರ್ಟ್ ರೈಡ್ ಇತ್ತನಲ್ಲ ರೈಡಿಂಗ್ ಗೆಟ್ಸ್ ಅಪ್ಲ ಮಾಡಲಿ. So ನಮ್ಮ ಬೈಕ್ ಬೈಕ್ ಇತ್ತ ವಾರ್ಮ್ ಅಪ್ ಅವನುಂಡು ಇಲ್ಲಿ ವಿದ್ಯುಷಣ ಮಗ ನಿಂತಿದ್ದಾನೆ ಬರ್ತಾ ನಿಂತೀರಿ ಇಲ್ಲಿ ದನ ಫ್ಯಾಕ್ಟ್ರಿ ಬೇಲೆ ಆದಂಗೆ ಎಷ್ಟು ಲಾಸ್ಟ್ ಮೂಮೆಂಟ್ಗೆ ಕ್ಯಾನ್ಸಲ್ ಮಾಡ್ತೀರಿ ಇವತ್ತು ನಾನು ಜಸ್ಟ್ ಒಂದು ರೌಂಡ್ ಬೋದಾರ್ಪೆ ಮೋಸ್ಟ್ಲಿ ಕುಂಜರಗಿರಿ ಅಂಚೆ ಬೋದಾರ್ಪೆ ಉಡುಪಿ ಬೋದು ಕುಂಜರಗಿರಿ ಬೋದಾರ್ಪೆ ಇಪ್ಪ ನಾನು ಕೂಡ 5 ಗಂಟೆ ಇರೋ ಅಷ್ಟು ಬೇಲೆ ಉಂಟು ನನಗೆ ಮೂಜಿ 4 ತಿಂಗಳು ಬೊಕ್ಕ ಏನೊಂದು ಬೈಕ್ ಬಿಡೋದಿಲ್ಲ ಬೂಜ మన టైర్ పోతుందట ನಮ್ಮ లాస్ట్ వీడియో చూపొని నిట్టే టెస్ట్ పోనగా సో బాద టైర్ పోతుంది సో మరణ నెక్ ಹೊಸ ಟೈರ್ ಪಾಡ್ನತೆ ಇದು ಆ ವಿಡಿಯೋ చూಪೋರು ರೇಟ್ ಸೊ ಅದು ಗಾಡಿ ಕಲಿತಿದ್ದೇನೆ ಇನ್ ಆಕ್ಚುಲಿ ಎನ್ನ ಪ್ಲಾನ್ ಇತ್ತಿನ ರೈಡ್ ದಾ ಈಗ ನಾ ಕೋಟೆಂ ಬ್ರದರ್ಸ್ ಆಗಲ ಪ್ಲಾನ್ ಇತ್ತೀನಿ ಸೊ ಅವರು ಬರ್ತಾ ಬಂದಿತ್ತಾರೆ ಲಾಸ್ಟ್ ಮೂಮೆಂಟ್ಗೆ ಆಗಲ ಫ್ಯಾಕ್ಟರಿ ದನ ಬೇಲೆ ಬರ್ತಂದೆ ಸೊ ಅಕಲು ಬರ್ದಾಗಾಯ್ತು ನೆಕ್ಸ್ಟ್ ಟೈಮ್ ಜಾಯ್ನ್ ಅಪ್ ಅಂತೇಳಿ ಸೊ ನಾನು ರೆಡಿ ಆಗಿತ್ತೆ ಹಾಗೆ ಕೊಂಚ ರೌಂಡ್ ಪೋಯಿಂದು ಬೈಕ್ ತಿನ್ನಿತ್ತೆ ಮಸ್ತ್ ಜನದ ಕಮೆಂಟ್ ಇತ್ತು ನನಗೆ ಕೆಲವು ಹಯಾಬುಸದ ವೀಡಿಯೋಗು ಬಟ್ ಮಸ್ತ್ ಸ್ಪೀಡ್ ಬೋಪರ್ ಬೆಂಗಳೂರು ಸ್ಪೀಡ್ ಬೋಪಿನಿ ರೋಡ್ ಖಾಲಿತ್ತಿನ ಮಾತ್ರ ಟ್ರಾಫಿಕ್ ಇಡೀ ಮಾತ್ರ ಕಟ್ಟರೋ ಪೂಜಾ ಸೊ ಪ್ರಾಪರ್ ರೈಡಿಂಗ್ ಗೇಟ್ಸ್ ಪಾಡ್ದೆಂಕಲು ಸ್ಪೀಡ್ ಬೋಪಿನಿ ಹೆಲೋ ಒಂದು ಆ್ಯಪಲ್ ಹೆಂಗೆ ಉಪ್ಪು ವೆಲ್ಕಮ್ ಅಲ್ಪರ ಸರ್ತ ಬಂಡ
ಉಡುಪಿ ಮಣಿಪಾಲ ಮಾತ್ರ ಹೋಗ್ಬೋದು ಕುಂದಾಪುರ. ಸ್ವಲ್ಪ ರೈಟ್ ಹಾಕೊಂಡ ಶಿರುವ ಕಾರ್ಕಳ ಬೆಳಮಾಂ ಹೋಗ್ಬೋದು. ಸೊ ಶಿರುವ ಮಟ್ಟ ಪೋಡೊಂದಿಜ್ಜಿ ಆಯ್ತು ದುಂಬೆ ನಮ್ಮಕೊಂಜಿ ಲೆಫ್ಟ್ ಸಿಕ್ಕೊಂಡು ಅಲ್ಪ ಲೆಫ್ಟ್ ಹಾಕೊಡು ಕುಂಜಾರ್ಗಿರಿ ಹೋಗಿನ ಅದಕ್ಕೆ. ರಾಂಗ್ ಟೈಮ್ದು ಗಾಡಿ ಇರುತ್ತೆ ಚೂರ್ಲ ಗಾಡಿ ಬರೋದು ಮಸ್ತ್ ಸೆಕೆ ಒಂದೊಂದು ವಿದೇಶ ನಾಲ್ಕು ಬಚಾವ ಈ ನಾಲ್ಕು ಸ್ವಲ್ಪ ಸೆಕೆಟ್ ಅವಳ BMW ಔಟ್ ಬಾಕ್ಸ್ ಮೆತ್ಕೊಳ್ಳೋದಾಗ ಹಾಕೊಂಡು ಮಸ್ತ್ ಹೀಟ್ ಗಾಡಿ ಅವು ಒಂದೆಲ್ಲ ಹೀಟ್ ಹಾಕೊಂಡು ಲೀಟರ್ ಬಸ್ ಬೈಕ್ ಪೂರಾ ಒಂದೇ ಪ್ರಾಬ್ಲಮ್ ಸೆಕೆಟ್ ಗಾಡಿ ಬಿಟ್ಟು ನಿನ್ನ ಮಾತ್ರ. ಕುಂಜಾರಗಿರಿ ಪೋಪಿನ ಟರ್ನ್ ಬರ್ತಂಡು ಸೊ ಮುಲ್ಪ ಲೆಫ್ಟ್ ಹಾಕೊಡು ಕುಂಜಾರಗಿರಿಗೆ ಮುಲ್ದಾರದ ಕೂತಿಂಡಗಳಿಗೆ ಪಾಜಕ ಕ್ಷೇತ್ರ ಬಂದು ಸೊ ಒಂದು ಕುಂಜಾರಗಿರಿ ಪೋಪಿನ ದಾದಿ ಸ್ವಲ್ಪ ಮಿತ್ತಲ ಮಸ್ಸಕ್ಕೆ ಉಪ್ಪು ದೇವಸ್ಥಾನ ಓಪನ್ ಒಂಡಜ್ಜೆ ಗೊತ್ತಿದ್ದಿ ದೇವಸ್ಥಾನ ಒಬ್ಬ ಪೂಜಾನು ಇಸ್ಕಾಲ ಪಿದಾಡ್ದೆ ಸುರಿಬೋನಿಗಳಿಗೆ ಕುಂಜಾರಗಿರಿ ಹಿಂದೆ ಒಬ್ಬ ರಡ್ಡು ದೇವಸ್ಥಾನ ಉಂಡು ಒಂಜಿ ರೈಟ್ ಸೈಡ್ ಉಂಜುಂಡು ಅಲ್ಪ ಮಿತ್ತು ನಮಗಿತ್ತ ಒಡೆ ಬೋಬಿ ಹೆಂಗೆ ಗೊತ್ತಿಜ್ಜಿ ಮಿತ್ತು ಒಂದು ಕುಂಜಾರಗಿರಿ ಪೋರ ಸೈಡ್ ಕೊಂಡ ಸ್ವಲ್ಪ ಉಂಜುಂಡು ಮಿತ್ತು ಐದು ಬೊಕ್ಕ ಪೋಯಿ ಒಂದು ಮಾಡಿ ಹೊಸ ತಾಯಿನೇ ಆತೆ ಮೂರ್ತಿ ಓ ಮುಂದೆ ರೋಡೇ ಬಂದು ಮತ್ತೆ ಮಾಡ್ತೀರಾ ಟೆಂಪಲ್ ಬೋಬಿನ ಮಂಚಿಟ್ಟು ಈ ಸೈಡ್ ಕೊಡ್ತೀರ ರೋಡು ತುಕ ಪೋಯ್ ಆಫ್ ರೋಡ್ ಅಂತ ಮಿತ್ತು ಪೋರೆ ಮಸ್ತ್ ಹೈಟ್ ಉಪ್ಪು ಟೆಂಪಲ್ ಮುಲ್ತ ಹೊಸ ರೋಡ್ ಅವನೊಂದು ಇವರು ಮುಲ್ಲ ಬಂದು ಬಂದಿರಿ ಸೊ ಒಂದು ಟೆಂಪಲ್ ದೊಡ್ಡ ಮತ್ತು ವ್ಯೂ ತೋಲಿನಿಗೆ ಭಾರಿ ಇಡ್ಡಂಡು ಸೊ ನಾಗೊರ್ಜಿನ ತೋಜಿನಜ್ಜಿ ಗೊತ್ತಿಗೆ ಮಾಡಿ ಟೆಂಪಲ್ ಬಂದ ಹೌದಾ ಹೌದಾ ಮುಂಚೆ ರೋಡ್ ಆ ಕಡೆ ನಿಂತಿತ್ತಲ್ಲ ರೋಡ್ ಆ ಕಡೆ ನಿಂತಿದ್ದ ಮುಂಚೆ ಈಗ ಈ ಕಡೆ ಮಾಡಿದಾರಾ ಸೊ ಮುಲ್ಪದಲ್ಲ ಹತ್ತು ಟೆಂಪಲ್ ಬಂದ್ ಮಲ್ದಿರಿ ಮಿತ್ತು ಬೋರೆಜ್ಜಿ ಸೊ ಕುಡುಂಜಿ ಪಂಡದ ಗುಡ್ಡೆ ಐದು ಮಿತ್ತಲ ಟೆಂಪಲ್ ಉಂಡು ಸೊ ಅಡೆ ಬೈಕ್ ಪೋಪುನ್ಗೆ ಅಡೆಗೆ ಪೋಯಿ ಸೊ ನಮ್ಮ ಫ್ರೆಂಡ್ಸ್ಲ ದಿಕ್ಕೀರು ಅಕ್ಕೋಲ ಜಾಯ್ನ್ ಆದಲ್ಲಿ ಪೋಯಿ ತಮ್ಮನು ಬೈಕ್ ತಿರ್ಗಾನ ಬಂಗೊಂಡು ದುಮ್ಮುಡು ನುಗ್ಗುಲೆ ದುಮ್ಮುಡು ಹಾಂ ಹಾಂ ಅವು ಚೂರು ದಿನ ಜಾಸ್ತಿ ಒಂದಲೇ ಯಾವ ಹಾಂ ಥ್ಯಾಂಕ್ಸ್ ಸೊ ಒಂದು ಪರಶುರಾಮನ ದೇವಸ್ಥಾನ ಕೆಲವು ಪರಶುರಾಮ ಬೆಟ್ಟ ಅಂತೀರಿ ಇವೆಲ್ಲ ಗೊತ್ತಂದು ನಿಕಲ್ ಇಡೀ ಬರೋಲಿ ಮಸ್ತ್ ಎಡ್ಡೆ ಜಾಗ ಒಂದು ಜೊತೆ ಲಾಕ್ಡೌನ್ ಅದು ಬರೋ ಅಪ್ಪ ನಿಕಲಿಕ್ಕೆ ದೂರದಲ್ಲಿ ಮತ್ತು ನಾನು ಅವರೊಬ್ಬರು ಮುಗಿನ ಮಕ್ಕ ಇಡೀಗೆ ಒಂದು ವಿಸಿಟ್ ಕೊಡಲಿ
इडे बा बैठे अना इंचा अब मस्त माहिती ड्रोन इज्जी मुन माता शूटिंग मल्ते गोल तुम आलम सॉन्ग मात माता माता मस्त शूटिंग मल्ता Thanks, sir. Take care. Phone on blink. Okay. Okay. Second goal trap ji. So ಸ್ವಲ್ಪ ಫ್ರೆಂಡ್ಸ್ ನ ಕಲ್ತಿಕ್ಕೆ ಫಸ್ಟ್ ಟೈಮ್ ಮೀಟ್ ಆಗಿ ಹೇಳು ಹಾಗಾಗಿ ನನಗೆ ಗುರುತಿರ್ತೀನಿ ಮಸ್ತ್ ಖುಷಿನ ಪಾತಿರ್ತಾಗಲ್ಲ ಎಡ್ಡ ಟೈಮ್ ಪಾಸ್ ಆಂಡ್ 5 ಗಂಟೆ ಆಗುമ്പോൾ ಗೊತ್ತೈತೆ ಆ್ಯಕ್ಚುಲಿ ಇತ್ತ ಒಂಜಿ 5 ಗಂಟೆ ಮಸ್ತ್ ಮಲ್ಲ ಬೇಲುಂಡು ಆಕ್ಚುಲಿ ಇತ್ತೊಂದು 5 ಗಂಟೆ ಒಂದು ಬೇಲುಂಡು ಸೊ 5 ರೀಚ್ ಆಗ್ಬಿಡ್ತಿಲ್ಲಗಿ ಗಾಡಿ ಗಿಡ್ಪಡ ಹಾಕೊಂಡು ಲೆಟ್ಸ್ ರೋಲ್ मस्त शॉर्ट राइड नहीं तकला इधर मल्दी मस्त शॉर्ट राइड मल्दी संजी 15 किलोमीटर्स अपन 20-25 किलोमीटर्स आते कापुर कुंजरगिरी कटपेट आदि पोंडा ఇది కూడా షార్ట్ రోడ్ ఉంది ఇలా పైన అయితే పండ ఈ బైక్ కూడా సులభంగా కాకుండా మళ్ళా బైక్ ini video ini kan menurut do subscribe and share comment my please tanda next video tikka bye bye take care stay safe ఏంటండి అయినా అన్నదా బరే బరే లక్కి పోయి బేగ బేగ లేటండి బలా లక్కి బా బలా